ಅಂಜೋ ಮಾತ್ರ ಮಾರೆ ಇಂದು ಪೋಯಿನ ಇನ್ಶೂರೆನ್ಸ್ ಇಟ್ಟು ಬಾರು ರಾಕ್ಸ್ ಥಾರ್ ರಾಕ್ಸ್. ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತ್ಥಜಿ ಪಂಡಿತ ಅಂಚನೆ ಇನಿ ಸಂಡೆ ಯಾನಿತ್ತು ಓಳುಳ್ಳ ಪಂಡ ಪೆರ್ಲಾಡುಳ್ಳ ಇತ್ತ ಗಂಟೆ ಉಂಟ ಕರೆಕ್ಟ್ ಎಲ್ಮೆ ಇರುವತ್ತಂಡೆ ನಾನು ದಾಯ ಬತ್ತನೆ ಮಂಡ ಕ್ರಿಕೆಟ್ ಗುಬ್ಬೆ ಬತ್ತನೆ ಎನ್ನಿ ನಮಕೊಂಜಿ ಎಲ್ಲೆಡೆ ಕ್ರಿಕೆಟ್ ಪ್ರಾಕ್ಟೀಸ್ ಉಂಡು ನಾನು ಮಂಡ ಇನ್ನು ಸಂಡೆ ಈ ಕರ್ನಾಟಕ ಏರಿಯಾಡ್ ಕ್ರಿಕೆಟ್ ಉಂಡು ಒಂಜಿ 2 ವಾರದ 7th ಮ್ಯಾಚ್ ಮೂಳು ವಿಕೆಟ್ಲು ಉಂಡು ಮೂಳು ಜಲ್ಲೆ ಬೊಲ್ಪು ಬರ್ತದೆ ನೀ ಪ್ರಾಕ್ಟೀಸ್ ಮಾಡ್ಬೇಕು ಸುಮಾರು ದಿನ ಅಂಡ್ ಗೊಬ್ಬಣ್ಣೆ ಅಂಚನೆ ನಮೇನಿ ಕ್ರಿಕೆಟ್ ಗೊಬ್ಬಗ ಬಂಡದ ಬರ್ತೇನೆ ಇತ್ತೆ ಬರುವೇರು ಒಂದು 7 ಜನ ಉಳ್ಳಾಯ್ನೆ 7 ಜನ ಉಳ್ಳಾಯ್ನೆ ಆಗಲಿ ಬರುವೇರಿತ್ತೆ ಮುಳಿಯರ್ಲೆಜ್ಜಿ ಧ್ಯಾನ ದುಂಬು ಕಲ್ತಿನ ಶಾಲೆ ಫ್ರೆಂಡ್ಸ್ ಒಂಜಿನ ಹಿಡ್ದು 10ನೇ ಮಟ್ಟ ಮುಲ್ಪ ಐನ ಹಿಡ್ದು ಹೈಸ್ಕೂಲ್ 5 ಹಿಡ್ದು 10 ಮಟ್ಟ ಉಳ್ಳಾನೆ ತಿರ್ತು ಒಂಜಿನ ಹಿಡ್ದು 4ನೇ ಮಟ್ಟ ಉಳ್ಳಾಯ್ನೆ ಯಾನು ಕಲ್ತಿನ ದುಮ್ಮ ಒಂದು ಕ್ರಿಕೆಟ್ ಅವಳು ಗೊಬ್ಬಣ ಗೊತ್ತಾನೆ ಒನ್ಪೆ ಈ ಗೋಡೆಗೆ ಗೀಟು ಹೊಣ್ಣೆ ಆಡೆಗೆ 6 ಆ ಸೈಡ್ ಆ ನೀರದೊಂದು ಇರ್ತಾರತ್ತ ಆ ಪಡಕ್ಕೆ 6 3 ವಿಕೆಟ್ ಅವಾಗ ಹಂಚಿಡ್ದು ಪಿ ಟಿ ಮಾಸ್ಟರ್ ಬರ್ಪಣೆ ಬಡೋಯ್ತೊಂದು ಎಂಕ್ಲು ಬರಿಪಣೆ ಅಮ್ಮ ಅಂತ ಇತ್ತೇನೆ ಬಲ್ಪು ಗೊತ್ತದು 8 ಗಂಟೆಗೆ 7 ಲೆಕ್ಕ ಬರ್ತೇನೆ ಉಂಟು ಕ್ರಿಕೆಟ್ ಒಬ್ಬ್ಯಾರ ಅಂಜನೆ ಇತ್ತು ಅದು ಮೊದಲು ಸುಮಾರು ಕಲ್ಲಿತ್ತೇನೆ ಕಲ್ಲು ದಾಲೆಜ್ಜಿ ಇತ್ತು ಕಲ್ಲು ಬರ ಕಡಿಮೆ ಆಗ್ತೇನೆ ಸಾಧಾರಣ ಉಂಟು ಮೂಳೆಲ್ಲ ಸಾದಿ ಉಂಟು ಬರಿಯಾರ ತಿರ್ತು ಬೋಂಡ ಮಂದಿರ ತಿಕ್ಕೊಂಡು ನಾನು ಈ ಪೇಟೆ ಬರ್ತೇನೆ ಅವಳು ಗಿಟ್ಟ ಹಾಕೊಂಡು ಹೊಂಟದು ಅಂಚನೆ ಅವಳು ಬೋಂಡ ಬಜ್ಕುಡ್ಲು ಟೆಂಪಲ್ ತಿಕ್ಕೊಂಡು ಫ್ರೆಂಡ್ಸ್ ಇಂದು ಯಾನು ಕಲ್ತೇನೆ ಶಾಲೆ ಫ್ರೆಂಡ್ಸ್ ಹೆಲ್ಮೆಟ್ ಪೂರ ಬ್ಯಾಟ್ ಮೊಬೈಲ್ ಪೂರ ಮೂಲದಿರ್ಕ ಅಂಚನೆ ಇನಿ ಸಂಡೆ ಆತ ನಮ್ಮ ಇನ್ನೊಂಜಿ ಕರ್ನಾಟಕ ಏರಿಯಾಡ ಒಂಜಿ ಮ್ಯಾಚ್ ಇತ್ತಿನ ಕ್ರಿಕೆಟ್ ಮ್ಯಾಚ್ ಇತ್ತಿನ ಮುರಣಿ ಅನ್ನೆಮೆ ಅಂತೆ ಅದಕ್ಕೆ ನಾವು ಒಂಜಿ ಪ್ರಾಕ್ಟೀಸ್ ಅವನು ದಾಂಡೆ ಮನೆ ಸುಮಾರು ದಿನ ಒಂಜಿ ದಿನಗಳು 2 ದಿನಗಳು ಅಂಡು ಗೊಬ್ಬಣ್ಣೆ ಅಂಜೋ ಇನ್ನಿತ ಟೀಮ್ ಹೊತ್ತನು ಫ್ರೆಂಡ್ಸ್ ಇನ್ನೊಂಜಿ ಕರ್ನಾಟಕದ ಮ್ಯಾಚ್ ಉಂಡು ಒಂಜಿ 10 ಗಂಟೆ ಹಿಡಿದು ಒಂಜಿ ಮ್ಯಾಚ್ ಉಂಡು 7th ಮ್ಯಾಚ್ 2 ವಾರದ ಮ್ಯಾಚ್ ಹಾಗೆ ಟೀಮ್ ಹೊತ್ತನು 1 2 3 4 5 6 ನೋರಿ ಬರೋಡು ಪ್ರಮೋದ್ ಅవి ಬರೋಡು ಆತೆ ಆಕೆಂಚ ಆಂಚ ಅಂದು ಬಡಿಯಾವು ಮೆನವಾಳು ಅಂಚನೆ ನಮ್ಮ ಬೊಲ್ಪುಗು ಲಕ್ಕದು 8 ಗಂಟೆ ಲಕ್ಕದು ಸೀದಾ ಪೆರ್ಲ ಶಾಲೆದ ಗ್ರೌಂಡ್ಗೆ ಹೋದು ಗೊಬ್ಬೆ ರಸುರುವ ಅಂತ ಒಂದು 7 ಗಂಟೆ ಗಂಟೆ ಗೊಬ್ಬೆ ಬಂಡ 10 ಇರುವ ಮಟ್ಟ ಗೊಬ್ಬೆ ಹಿಡ್ದು ಸೀದಾ ನಮ್ಮ ಬೈಕ್ ಇದ್ದು ಸೀದಾ ಇಲ್ಲಡೆ ಬತ್ತ ಫ್ರೆಶ್ ಅಪ್ ಆದ ಡ್ರೆಸ್ ಪೂರ ಚೇಂಜ್ ಬಂತದ್ದು 10 ಗಂಟೆಗೆ ಸೀದಾ ನಮ್ಮ ಫ್ರೆಂಡ್ನ ಇಲ್ಲಡೆ ಬತ್ತದು ಬ್ಯಾಟಿಗೆ ಕವರ್ ಪೂರ ಚೇಂಜ್ ಬಂತದ್ದು ನಮ್ಮ ಸೀದಾ ಬೈಕ್ ಇಟ್ಟು ದೂರ ಪೋಯ ಬಂಡ ಮ್ಯಾಚ್ ಗೊಬ್ಬೆರ ಪೋಯ ಕರ್ನಾಟಕ ಏರಿಯಾಗೆ ಮ್ಯಾಚ್ ಗೊಬ್ಬೆರ ಸೀದಾ ಪೋಯ ನಮಕ್ 8ನೇ ಮ್ಯಾಚ್ ತಿಕ್ಕನೆ ಬಂಡ ಆ ದಿನ 7ನೇ ಮ್ಯಾಚ್ ನಮ್ಗೆ ತಿಕ್ಕನೆ 2 ವಾರದ ಮ್ಯಾಚ್ 7 ಜನತ ಮ್ಯಾಚ್ ನಮ್ಮ 22 ರನ್ಗೆ ಟಾರ್ಗೆಟ್ ಆಂಡ್ ಅಕ್ಲು ಫಸ್ಟ್ ಬ್ಯಾಟ್ ಅಂಚೆ ನಮ್ಮ 5 ರನ್ಗೆ ನಮ್ಮ ಮ್ಯಾಚ್ ಪೋಂಡು ಅಲ್ಪ ಒಂದು ಹೊರತು ಅರ್ಧ ಗಂಟೆ 3/4 ಗಂಟೆ ಕುಳ್ಳು ದೊಡ್ಡ ರೀತಿ ದೊಂಬುಳೆತ್ತೇನೆ ಅಲ್ಪ ಕುಳ್ಳು ಒಂದಿತ್ತ ಒಂದು ಹೊರತು ನಮ್ಮ ಬೈಕ್ ಎತ್ತು ಸೀದಾ ನಮ್ಮ ಇಲ್ಲಡೆ ಬತ್ತ ಸೀದಾ ಇಲ್ಲಡೆ ಬಣ್ಣ ಪೆರುವ ಎತ್ತನ ಒಂದು ಅಂಗಡಿ ದಿಕ್ಕಿಂದ ಅಲ್ಪ ಒಂಜಿ ಜ್ಯೂಸ್ ಒಂದು ಪಾರದು ಎಡ್ಡೆ ರೀತಿ ಫ್ರೆಶ್ ಅಪ್ ಆದ ಅಲ್ಪ ನಮ್ಮ ಸೀದಾ ಅಡ್ಡಿನಡ್ಕ ಎತ್ತನಾಗ ಅಯ್ಯಂಗರ್ ಬೇಕರಿಗೆ ಹೋದು 2 ಪಪ್ಸ್ ಒಂಜಿ ಜ್ಯೂಸ್ ಅಂತ ನೀರು ಅಂತ ಪಾರದು ಪೂರೆಲ್ಲ ಅಂತ ಪಾರದು ಅಲ್ಪಡ್ದು ನಮ್ಮ ಸೀದಾ ಫ್ರೆಂಡ್ ಎಲ್ಲಡೆ ಬತ್ತ ವೈಶಾಖ ಫ್ರೆಂಡ್ ಎಲ್ಲಡೆ ಬತ್ತ ಇಂಥವ್ರದ್ದು ಕರೀದ ನಮ್ಮ ಫ್ರೆಂಡ್ ಬಂಡೆ ಮಾಸ್ನ ಇಲ್ಲಲು ತಾರ್ ರಾಕ್ಸ್ ಮಗರ್ತಿನ ಬಂಡದು ಬಂಡೆ ಮಾತ್ರ ಮಾರೆ ಇಂದು ಪೋಯಿನ ಇನ್ಶೂರೆನ್ಸ್ ಇಟ್ಟು ಬಾರು ರಾಕ್ಸ್ ಥಾರ್ ರಾಕ್ಸ್ ಆ ಪಕ್ಕನೆ ಬೈಕ್ ಎತ್ತು ಸೀದಾ ನಮ್ಮ 6ನೆಲ್ಲಡೆ ಪೋಯ ತೋಟದ್ದು ನಾವು ಒಂದು ಕೆಂಪು ಒಂದು ಬ್ಲ್ಯಾಕ್ ಕಲರ್ದ ತಾರ್ ರಾಕ್ಸ್ ಹೊಸ ಕಾರು ಮಗರ್ದು ಉಂಡು ಅಂಚನೆ ಐಡ್ದುಕ್ಕ ನಮ್ಮ ತಾರ್ ರಾಕ್ಸ್ ಪೂರ ತೂದು ಸೀದಾ ಫ್ರೆಂಡ್ ಎಲ್ಲಡೆ ಬತ್ತದು ಒಂಜಿ ಮೂಜೆ ಮುಕ್ಕರಣ ಸೀದಾ ನಮ್ಮ ಗೊಬ್ಬೆರ ಪೋಯ ಕ್ರಿಕೆಟ್ ಗೊಬ್ಬೆರ ಪೋಯ ಕ್ರಿಕೆಟ್ ಗೊಬ್ಬುದು ಬಣ್ಣ ಗಂಟೆ ಆಜೆ ಮುಕ್ಕಲನ ನಮ್ಮ ಒಂಜಿ ಹೊಸ ಗ್ರೌಂಡ್ ಅಂತ ಅಲ್ಪರ್ದು ಗೊಬ್ಬುದು ಸೀದಾ ನಮ್ಮ ಇಲ್ಲಡೆ ಬತ್ತ ಇನ್ನಿತಲವಾಗಿ ಈತೇನಿಗೆ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಾಮೆಂಟ್ ಮಾಡ್ಲಿ ಆಡ ಪೂರ ಬಾಯ್ ಬಾಯ್